ಅಂಚ ಒಂದಿತ್ತು ಏರ್ಲೆ ಎಂಕ್ ಮಲ್ತು ತಿನ್ಪಾಡಿ ಯಾನ್ ಕುಲ್ಲ ಒಂದು ಆರಾಮ್ ಮಾಡಿ ಇಂಚ ಚೇರ್ ಕುಲ್ಲ ಒಂದು ವೆಯ್ಟ್ ಮಲ್ಪೆ ಬೊಕ ಪನ್ಪೆ ಹಿಂಗೆ ಉಂದು ಮಲ್ಪೋಕೊರು ಉಂದು ಮಲ್ತುಕೊರು ಉಂದೊಂದು ಚಾಲೆಂಜ್ಗೆ ತೊಂಡೆ ಯೂಟ್ಯೂಬ್ ಮಸ್ತ್ ಸೀರಿಯಸ್ಲಿ ಇದೆ ತೊಂಡೆ ಸಕ್ಸಸ್ಫುಲಿ ಕಂಪ್ಲೀಟ್ ಅಂತ ಹೆಂಗೆ ಮಸ್ತ್ ಪ್ರೌಡ್ ಫೀಲ್ ಆಗ ನನ್ನೆಲ್ಲ ಕೆಲಸ ಮಲ್ಪುಗ ಏನು ಹೊರಲ್ಲಾಕ ತೂ ನಾ ಮೇರು ಅಕೌಂಟ್ ಲಾವು ಅವು ಲಾವು ಉಂದು ಲಾವು ಪನ್ಪೇರು ಮೇರು ಏನ ಇನಿ ಅಂಚ ನೀರಿಗೆ ಮಂಗ್ ನಿಲ್ತದಲ್ಲ ತೋತೀನಿ ಡಿನ್ನರ್ ಪೋಯ್ ಬಂದು ಮುಂದೆ ಕೆಲಸ ಅಂತಾರೆ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಗ್ ಪ್ಲೀಸ್ ಎಂಚಲ್ಲರ್ ನಿಗುಲು ಮಾತೆಲ್ಲ ಖುಷಿ ಆದ ಸೌಖ್ಯ ಎಲ್ಲರ ಪಂದು ಏನುವೆ ಅಂದ್ ನಿಗುಲ್ ಸರಿ ಗೆಸ್ ಮಲ್ತಾರೆ ಎಂಕುಲ್ ಇತ್ತೆ ಪಿದೆ ಪೋಂದುಲ್ಲ ಡಿನ್ನರ್ ಮಲ್ಪರೆಗೆ ಪೋಂದುಲ್ಲ ತದಾಂಡ ಲಂಚಿ ತಿನ್ಕ ಬಂದು ಮನಸ್ಸು ಮಸ್ತ್ ಅಣ್ಣದು ಇಲ್ಲಾಡ್ ಕುಕಿಂಗ್ ನಾನು 1 ವೀಕ್ ದಿಶಿ ಕಂಟಿನ್ಯೂಸ್ ಕುಕಿಂಗ್ ಮಾಡ್ತಂದುಲ್ಲೆ ಮೇರೆಗ್ಲ ತಿನ್ಪಂದುಲ್ಲೆ ಮೇರೆಗ್ಲ ಬೋರ್ ಅಣ್ಗೆ ಆ್ಯಕ್ಚುಲಿ ಅಂದೆ ಓಹೋ ಈರಿಂಗ್ ಯಾಪ ಮಲ್ತು ಕೊಡ್ಪಾರು ನಿಂಗೆ ಸಾಕಾಂಡು ಎಂಕ್ ಎಂಚ ಬಣ್ಣಗ ಯಾನೆ ಮಲ್ತಿನತೆ ಹಿಂಗೆ ಅಂಚ ಒಂದಿತ್ತು ಏರ್ಲೆ ಎಂಕ್ ಮಲ್ತು ತಿನ್ಪಾಡಿ ಯಾನ್ ಕುಲ್ಲ ಒಂದು ಆರಾಮ್ ಮಾಡಿ ಇಂಚ ಚೇರ್ ಕುಲ್ಲ ಒಂದು ವೆಯ್ಟ್ ಮಲ್ಪೆ ಬೊಕ ಪನ್ಪೆ ಹಿಂಗೆ ಉಂದು ಮಲ್ಪೋಕೊರು ಉಂದು ಮಲ್ತುಕೊರು ಒಂದು ಅಂಚ ಹಿಂಗೆ ಆಸೆ ಅಂಡ ಹಿಂಗೆ ಏನೇ ಮಲ್ಪಾರು ಕೋರಿದ ಗಸಿ ಕೊಡ್ಚಿ ಹಿಂಗೆ ಕೋರಿಡ್ ಮಲಾಯಿ ದಲ್ಕ ಏನಾಡಲ್ಲ ಗ್ರೇವಿ ಪ್ರಪಾರದ ಮಲ್ಪೋರ ಬಾಯಿ ನೀರು ಬರೋದು ಕೋರಿದ ವಿಷಯ ಪಣ್ಣನೆ ಬಾಯಿ ನೀರು ಚೀಸ್ ಪ್ರಪಾಡು ಜಲ್ ಕೋರಿಗೆ ಅವತ್ತವು ಚೀಸ್ ಲಕ್ಕನೆ ಚೀಸ್ ಮಾಡುತ್ತೆ ಪರ ಒಂಚನೆ ಫ್ಲೇವರ್ ಕ್ರೀಮ್ ವೈಟ್ ಕಲರ್ ದ ಕ್ರೀಮಿ ಸಾಸ್ ಉಂಟು ಕ್ರೀಮ್ ಬೊಕ್ಕ ಮಲಾಯಿ ದಲ್ಕ ಕೊಡತೆ ಅಂಚ ಎಂಗಿನಿ ಎಂಚ ತಿನ್ರ ಮನ ಸಾಂಗ್ ಕೊಟ್ಟೊಂದೆ ಚಿಕನ್ ಇಡ್ ಸ್ವೀಟ್ ಆ್ಯಂಡ್ ಸ್ಪೈಸಿ ಟೈಪ್ ದ ತಿನ್ರ ಮನ ಸಾಂಗ್ ನಿಕ್ಲೆಗ್ ಅವ್ ರೆಸಿಪಿ ಇಷ್ಟ ಯಾನು ಮಂಗಳೂರು ಸ್ಟೈಲ್ ಚಿಕನ್ ಮಲ್ದಿನಿ ಏರ್ ಪುರದು ತುಜಾರ್ ಪ್ಲೀಸ್ ಪೋದು ತೂಲೆ ಬೊಕ್ಕ ಇಂಕ್ಲೆಗ್ ಸಪೋರ್ಟ್ ಮಲ್ಪಲೆ ಬೊಕ ಎಂಚ ಪೋತು ನೀರು ನೈನಿ ದಿನ ಎಲ್ಲ ಇನ್ನು ಮಸ್ತ್ ಬೋರಿಂಗ್ ಎತ್ತಾಣ ಯಾಂಕ ಸುಸ್ತುಲ ಅಂದಿತ್ತುಂಡು ಬೊಕ ಏನು ಚಾಲೆಂಜ್ಗೆ ತೊಂದಿತ್ತೆ 1 ವೀಕ್ ಚಾಲೆಂಜ್ 1 ವೀಕ್ ನಾನು ಡೈಲಿ ಬ್ಲಾಗ್ ಪಾಡ ಬಂದು ನಾನು ಸಕ್ಸಸ್ಫುಲ್ ಇನ್ನು ಕಂಪ್ಲೀಟ್ ಮಲ್ತೆವು 7 ಡೇಸ್ ಕಂಟಿನ್ಯೂಸ್ ಬ್ಲಾಗ್ ಪಾಡಿ ಯಾನ್ ಇದನ್ನ ಗ್ಯಾಪ್ ದೀದ್ ಎಂಕುಲ್ ಲಾಗಿಂಗ್ ಮಲ್ಪುಂಡು 1 ವೀಕ್ ಗ್ಯಾಪ್ ದೀದ್ ಮಸ್ತ್ ಡಿಲೇ ಆಂದಿತ್ತು ನೈಟ್ ಲೇಸಿನೆಸ್ಲ ಫೀಲ್ ಆಗುತ್ತೆ ಉಂದಿನಾಂಡು ಒಂಚೂರು ಇಂಟ್ರೆಸ್ಟಿಂಗ್ ಆಣಿಂಗ್ ಆ್ಯಕ್ಚುಲಿ ಏನಾದ್ರು ಮಲ್ಪುಗ ಹೊಸ ವೀಡಿಯೋ ಪಾಡ್ಗ ಅಂದ ಮನಸ್ಸಾಂಡು ಅಂಚ ಅದು ಸಕ್ಸಸ್ಫುಲಿ ಯಾನ್ ಇನಿ ಕಂಪ್ಲೀಟ್ ಮಲ್ತೆ ಐತಲ್ಲ ಟ್ರೀಟ್ ಅಂದು ಇಲ್ಲ ಎನ್ನೋಲ್ಲ ಯಾನು ಐತ ಟ್ರೀಟ್ ಪಾರ್ಟಿ ಓಕೆ ಅಂಚ ಹಾರ್ಡ್ ಔಟ್ ಕಲ್ತೀನಿ 7 ಡೇಸ್ ಮೊಬೈಲ್ ದಾಂತ ಮೊಬೈಲ್ ಈರ್ನ ಇತ್ತನತಿ ಎನ್ನ ಮೊಬೈಲ್ ತಗೋ ಡೆಡ್ ಆತಂಡು ಯಾನ್ ಮೇರ್ನ ಮೊಬೈಲ್ ಯೂಸ್ ಮಲ್ತದೆ ಎಡಿಟಿಂಗ್ ಮಲ್ತೆ ಅಪ್ಲೋಡಿಂಗ್ ಮಲ್ತೆ ಇಂಚ ಮಲ್ತೆ ಕಂಪ್ಲೀಟ್ ಮಲ್ತೆ ಒಂದೊಂದು ಚಾಲೆಂಜ್ಗೆ ತೊಂಡೆ ಯೂಟ್ಯೂಬ್ ಮಸ್ತ್ ಸೀರಿಯಸ್ಲಿ ಇದೆ ತೊಂಡೆ ಸಕ್ಸಸ್ಫುಲಿ ಕಂಪ್ಲೀಟ್ ಅಂತ ಹೆಂಗೆ ಮಸ್ತ್ ಪ್ರೌಡ್ ಫೀಲ್ ಆಗ ನನ್ನೆಲ್ಲ ಕೆಲಸ ಮಲ್ಪುಗ ನನ್ನೆಲ್ಲ ವ್ಲಾಗ್ಸ್ ಪಾಡ್ಗ ಬಂದು ಹಿಂಗೆ ಫೀಲ್ ಆಗ ಬಲಿ ವ್ಯೂಸ್ ಬರೋದೇ ಕೊಲ್ಲಾಡು ಸ್ಟಾರ್ಟಿಂಗ್ ನಮಗೆ ಸಕ್ಸಸ್ ತಿಕ್ಕು ಜೊತೆ ಸ್ಲೋಲಿ ತುಗಾರೆ ಬಾಯಂಗ ಒಂದು ನನ್ನ ಪಾತೆರಾಗಿ ನಂಗೆ ತೂಲಿಗೆ ಆಫೀಸ್ಗೆ ಬಾಯಂಗ ಅಂತಿರ್ತೀನಿ ನಿಜ ಬಂದಿರ್ತೀನಿ ಅಲ್ಪ ಆಫೀಸಲ್ಲಿ ನಾನು ಇಂಜಿನ್ ತಂದ್ಕೊಳ್ತೀನಿ ದಾಯನಿದ್ರೆ ನೋಡಿ ಅವಲ ನಿಗ್ಲೆ ಶೇರ್ ಮಲ್ಪೆ ವಿಷಯ ಕೋಡೆ ಈ ರಾತ್ರಿ ಇಡೀ ಎಂಕ್ಲೆಗ್ ಜಪ್ಪರೇಜಿ ಈ ಉಮಿಲ್ದ ಕಾಟೋಡು ಅವು ಉಮಿಲ್ದ ಕಾಟೋಡು ಬಕ ಈ ಉಮಿಲ್ದ ಕೇರ್ಲೆ ಹೋಗ್ತೀನಿ ನಾನು ಬ್ಯಾಟ್ ಇಡವಿನ ಕೇರ ಇಂತೆ ಟಪ್ ಏ ತಗ್ಗಂದಿತ್ತು ತನ್ನ ಜಪ್ಪರನೆ ಬಿಡಂದಿತ್ತು ಜುಮಿಲು ಶಿ ಯಾನ್ ಮಧ್ಯಾಹ್ನಾಗ ಮಸ್ತ್ ಕಮ್ಮಿ ಜಪ್ಪು ದುಮ್ಮಾಂಡ ರೆಗ್ಯುಲರ್ಲಿ ಜತ್ತೊಂದಿತ್ತೆ ಇನಿ ಯಾನ್ ಜೈದಿನಿ ಜತ್ತದ ಕೋಡೆ ರಾತ್ರಿ ಪಂಡತೆ ಉಮಿಲ್ದ ಕಾಟೋಡು ನಿದ್ರೆ ಬೈದು ಜಂದು ಅಂಚದ ಇನ್ ಜತ್ತೆ ಮಧ್ಯಾಹ್ನ ಮೀತ್ ಪ್ರಬತ್ತದು ಜೈದಿನವ್ಲ ವ್ಲಾಗಿಂಗ್ದಾನೇ ಕನ ಕಟ್ಟೋದು ಜೈದಿನ ವ್ಲಾಗಿಂಗ್ ಮಲ್ತಂದ್ರೆ ಅಂದ್ ಏರನ್ನ ಮದ್ನೆ ಪೋತೀನಿ ನಾನು ಗೊತ್ತು ಯಾವಲ್ ಪೋದಿ ಅನ್ ವ್ಲಾಗಿಂಗ್ ಮಲ್ತಂದಿಲ್ಲ ಎಂಚಿನಪ್ಪ ನೋಡಂಚ ನಿದ್ರೆ ಇಡ್ಲ ಎನ್ನ ಅಂಚಿ ಕೆಲಸ ನಾನು ಆದ್ ಸೀರಿಯಸ್ಲಿ ಇದೆ ತೊಂಡೆಂದ ಅಂಚಂಡ ಇತ್ತೆ ಬಾಯಂಗಂತುಲ್ಲ ಯಾರು ಪಾಪ ಕೊಡೆ ಜೈದು ಜರತ ಯಾಲ್ಲ ಕೆಲಸ ಎಲ್ಲ ಎಲ್ಲ ಇಪ್ಪು ದುಮ್ ಕನ್ನಡ ಪೂರ ಬರನ ಮೇರ್ ಕನ್ನಡತ್ತು ಮೇರ್ ಮಧ್ಯ ರಾತ್ರಿ ಲಕ್ಕದು ಏ ಇಸ್ಕೋ ಅಕೌಂಟ್ ಲಾ ಒಂದು ಪನ್ಪೇರ್ ಗೊತ್ತುಂಡಿ ಸುಳ್ಳು ಪಾತೆರ ನೀರು ಮಸ್ತ್ ಸರ್ತೀರಿ ನಾನು ಪತ್ತದ್ದೆ ಗೊತ್ತಾಡತ್ತೆ ಪಾತೆರೋರು ಅಂಚಪುರ ಈನೇನ ಪಾತೆರು ಗೊತ್ತುಂಡಿ ಮೇರು ಹೊರನೆ ಲಕ್ಕದು
ಕನಟು ಅವು 24 ಗಂಟೆ ಅವು ಜನಕಲ್ನ ಪೂರ ಅಕೌಂಟ್ ಓಪನಿಂಗ್ ಅವು ಒಂದು ಪೂರ ಬ್ಯಾಂಕ್ ಕಡೆ ಮಲ್ತೊಂದು ಇಪ್ಪಿರುತ್ತೆ ಅವ್ಳು ರಾತ್ರಿ ಎಲ್ಲ ಹೊತ್ತು ಏನು ಹೊರಲ್ಲಾಕ ತೂ ನಾ ಮೇರು ಅಕೌಂಟ್ ಲಾವು ಅವು ಲಾವು ಒಂದು ಲಾವು ಅನ್ಪೇರು ಮೇರು ಏನ ವಾಕಿಂಗ್ ಅಂದಾಜ ನಾವು ಸ್ಟ್ರೆಸ್ ಉಪ್ಪುಣತ್ತೆ ಕೆಲಸದ ಸ್ಟ್ರೆಸ್ ಉಪ್ಪುನಾಗ ಅಂಚೆ ಹಾಕೊಂಡು ಅಂಚಾಕ ಬೇರೆ ಆಫೀಸ್ ಅದು ರಿಲ್ಯಾಕ್ಸ್ ಆವಡು ಮೈಂಡ್ಲ 24 ಗಂಟೆ ಕೆಲಸ ಇಂಕೊಬ್ರು ಅಭ್ಯಾಸ ಇಜ್ಜಿ 24 ಗಂಟೆ ಕೆಲಸ ಬ್ರೇಕ್ ಎತ್ತು ನೋಡು ಕಂಟಿನ್ಯೂ ಮಾಡ್ಬೋದು ಜಾಬ್ ಅನ್ನು ಕೂಡ ದಾದನ್ ಪರ್ನಿಗೂ ಯಾನ್ ತೂತಿನ ಮಟ್ಟಿಗೆ ರಾತ್ರಿ ಉಮ್ಮಿಲ್ ಬರ್ಪ ನಮ್ಮನ್ನ ನೆತ್ತರ ಪರ್ರೆ ಕಾಂಡೆ ಐಕುಲ್ ಪೋಪ ಆಜೆ 8 ಗಂಟೆ ಅನ್ನಗ ಐಕ್ ಯಾನೇನಲ್ತೆ ಗ್ಯಾಲರಿದ ಬಾಕಿಲ್ ಪ್ರೋಪಂದಿಯೆ ನನ್ನ ಉಮ್ಮಿಲ್ ಬರ್ಪು ಜೊತ ಒಂದು ಅಗ್ಗ್ಯೊಂದುಂಡು ಮೇರೆಗೆ ಅಗ್ಗ್ಯೊಂದುಂಡು ಅತ್ತ ಎಂಕ ಅಗ್ಗ್ಯಂದಿಜ್ಜಿ ಯಾನ್ ಮೇರ್ ಬಣ್ಣದುಲ್ಲೇರು ಶೇ ಅಂದು ಹಾಕೊಂದುಲ್ಲೇರು ಯಾಬಂಡೆ ಅವು ಇತ್ತೆ ಉಲಾಡ್ ಪರದ ಎಂಕುಲ್ದಿನ ಐಕಲ್ಲೈತೆ ಪಿದೇ ಪೋಪಿನ ಟೈಮ್ ಬತ್ತನು ಐಕಿರ ನೆತ್ತರ ಬರ ಪರ್ದು ಬ್ರೇಕ್ಫಾಸ್ಟ್ ಮಾಡ್ದು ಪೋಂದಿಲ್ಲ ಅಂದು ഞാനിങ്ങൾ ഇത്തെ പഞ്ഞത്തെ ನಮ್ಮ ಜಾಸ್ತಿ ಸ್ಟ್ರೆಸ್ಗೆ ತೊಗೊಂಡಲ್ಲಿ ನಮ್ಮ ಕೆಲಸ ಎಲ್ಲ ಮಲ್ಕೊಡ್ಬತ್ತು ಅಂತದ್ದು ಬ್ರೇಕ್ ಎತ್ಕೊಂಡೊಂದು ಇಂದೆ ಯಾವ್ದು ಪನ್ನೀರ್ ಇತ್ತೆ ಪನ್ನೀರ್ ತಗೊಂಡೊಂದು ಸರ್ತಿ ಆಗುಲ್ಲಕ್ಕೆ ಏನಡಿ ಇಂದೆ ಬ್ರಾಂಚಿಗೆ ಪೋಡಕ್ಕೆ ದಾದಪ್ಪ ನೋಡಿ ಹೆಂಗ್ ಒಣಸಗನ್ ಬೈದೀನಿ ಮೇರ್ ಪಂಪೇರ ಅವಳು ಪೋದರಿಗೆ ಏನೋ ಕೆಲಸ ಅನ್ಪರೆಂಟ್ ದುಮ್ಮು ಹೆಂಗೆಲ್ಲ ಗಂಚೆ ಇತ್ತೈತಿ ದೇಕ್ಪನಾಗ ದುಂಬು ಬೋ ಬ್ರಾಂಚ್ ಇಡನ್ ಪೋಸ್ಟೆಡ್ ಇರ್ಲತ್ತ ಅವಲೇನು ಲಾಗಿನ್ ಅಲ್ಪ ಆ್ಯಪಿಂಗ್ ಇತ್ತೆ ವರ್ಚುವಲ್ ಸರ್ವರ್ ಬೈದೇನು ಏನೇನ ಪನ್ನರ್ ಕೂಡ ಪನಿ ಚಿಕನ್ ಟಿಕ್ಕಾ ಶೋರ್ಮಾ ಚಿಕನ್ ಲೆಬನೀಸ್ ತಂದೂರಿ ಲೆಬನೀಸ್ ಹಾಫ್ ಚಿಕನ್ ಕ್ರಿಸ್ಪಿ ನಿಂಗೆಲ್ಲ ಫೇವ್ರೆಟ್ ಸ್ಪಾಟ್ ಅದಿತ್ತು ನಿಂಗುಲ್ಲೆಡೆ ರೆಗ್ಯುಲರ್ಲಿ ಬರೋದಿತ್ತ ഇവിടെ ಮಧ್ಯಾಹ್ನ ಬಂದ್ ಮಲ್ತತೆ ಬಕ ಬಂದ್ ಮಲ್ತ ಮುಲ್ ಎಂಚೆತ್ತು ಪನ್ನಗ ಲೈವ್ ಇತ್ತು ಸರ್ವಿಸ್ ಪುರ ಲಾಕ್ಡೌನ್ ಚಾಲು ಆಗಿದೆ ಲಾಕ್ಡೌನ್ ಅಂದು ಬರೋದಿತ್ತು ಇಂಗುಲ್ಲೆಡೆ ರೆಗ್ಯುಲರ್ಲಿ ಚಿಕನ್ ಐಟಮ್ ಪುರ ಲೈಕ್ ತಿಕ್ಕೊಂಡು ಮತ್ತೆ ನಾನು ಮಗಳೇ ಜನ ಪುರ ಜಾಸ್ತಿ ಇರತ್ತೆ ಮತ್ತು ಕೆಲಸದಾಗಲೇ ಇದು ಯೂನಿಫಾರ್ಮು ಟಿಪ್ ಟಾಪ್ ಮಲ್ಲ 5 ಸ್ಟಾರ್ ರೆಸ್ಟೋರೆಂಟ್ ಫ್ರೆಂಚ್ ಅಪ್ ಮಂಚ ಮಲ್ಪರೆ ಟ್ರೈ ಮಾಡ್ತೇವೆ ಎಂಗುಳು ಖಾತೆ ಕುಲ್ಲುನು ಬರ್ತೀನಿ ಜಗುಲು ಏನಾದಿನಿ ಎಂಕುಲ ನೀನು ನಾಕೊಂದ್ಸಿತ ಪೋತೀನಿ ನೆಟ್ ಕುಲ್ದೆ ಎಂಕುಲು ಆ ಎಂಕುಲಂಚು ಬರೋಂದಿಜ್ಜಿ ಇತ್ತೆ ನರಮಾನಿ ಇಜ್ಜಿಂದೆ ದುಂಬು ಜನ ಸಾಗರ ಇತ್ತೆ ಏರ್ಲೆಜ್ಜರಿಂದೆ ಪಿದೇಳ್ಳೆ ಏರ್ಲೆಜ್ಜ ಆಯ್ತಾ ಒಂದು ನೀವು ರೆಡಿ ಮಲ್ತೊಂದಿರ್ಲೇರು ಆಕ್ಚುಲಿ ಒಂದೊಂಚೂರು ಮಸ್ತ್ ಖಾರ ಇತ್ತು ಮಸ್ತ್ ಖಾರ ಚೂಡತ್ತು ಅದೇ ಮಸ್ತ್ ಖಾರ ಪಿಂಗನ್ ಬರೀ ಖಾರ ಒಂದು ಎಂಕ್ಲ ಎಕ್ಸ್ಪೀರಿಯನ್ಸ್ ಉಂಡು ಖಾಲಿ ಚೂರು ಚಮಚೋಡು ಗೆತ್ತದು ನಾಳೆ ತಗೊಂಡೆವು ಜಾಲರಿ ಸುರುವಾಗ ಪೂರ ಖಾಲಿ ಹಾಕೊಂಡು ತುಲೆ ಅಭ್ಯಾಸ ಉಂಟು ಹೆಂಗೆ ತಿಂತ ಖಾರ ಬೋದು ಮೇರಿನಿ ಪನೋಯ್ತೀರ ಮೇರ ಬಂಜಿ ಕಟ್ಟದಿನ ಕಾವನಿತ್ತಾನೆ ಎಂಚ ಫೀಲ್ ಅವನ ಮೇರಿದ್ದೆ ಹೂ ಲಾಯ್ ಕಡೆ ಅಲ್ಲೇ ಕಾಂಡೆ ತೂ ಬರು ತೂ ಪಿರೋಡ್ದು ಎಂಚ ಬೋರ್ಡ್ ಇತ್ತಂಡೇರಿಗೊಂದಿತ್ತೆ ಮಸ್ತ್ ತಿಂಡರಿ ಹೊರಾನೆ ಚಮ್ಮಚ ಖಾರ ಉಂಡು ಕ್ಯಾಬೇಜ್ ಪೆತ್ತ ಬೈದನು ಪೆತ್ತ ಬಲೆ ಮಾತೆಲ್ಲ ಚಿಕನ್ ಟಿಕ್ಕ ಶಾರ್ಮಲ ಬತ್ತನು ಓಪನ್ ಅನ್ಪ್ಲೆ ಓಪನ್ ಆಲ್ರೆಡಿ 2/1/2 ಹೊಲ್ದಾರ ಅಂದೆ ಈಗ ಒಂದು ಗೆಪ್ಪಲಿದ್ದೇವೆ ರ್ಯಾಪರ್ ಎಂಕಲ ಈಸಿ ಹಾಕೊಂಡು ತಿನ್ನಾರ ಚಿಕನ್ ಟಿಕ್ಕಾ ಶಾರ್ಮಾ ಏನ್ ಆ್ಯಕ್ಚುಲಿ ಫೇವ್ರೇಟ್ ಮಸ್ತ್ ಮೇರಡಕ್ಕೆ ಏನು ನಾನು ಒಂಜಿ ದಿನ ಟೇತೆ ಶಾರ್ಮಾ ತಿನ್ನೋತ್ತೆ ಅಂದು ಅದು ತಿಂತೀನಿ ಅಂತಾರೆ ಅದು ಮುಕ್ಕೊಂಡು ನೋಡ್ತೀನಿ ಏನಲ್ಲ ಅಡಿ ಎಂಗೆ ಏತ್ ಇಷ್ಟ ಅಂದಿತ್ತು ಮೇರು ಒಡೆ ಮುಟ್ಟಂಗೆ ಕಂತು ಕೊರೈತರ ಬಂದು ಎಂಗೆ ಒಂಜಿ ಟೈಮ್ ಬತ್ತು ನಮಗೆ ತೂತ್ ಕಕ್ಕರೆ ಹೊರೈತಾನೆ ಇದ್ದ ಮಸ್ತ್ ಟೈಮ್ ಮಾಡಿ ಅಂತ ತಿನ್ನೋದಿತ್ತು ನಿನ್ನ ಪಪ್ಪನ ಟೆಕ್ನಿಕ್ ಇಲ್ವಲ್ದು ಅಂದು ಏನ ಪಪ್ಪ ಲಂಚೇನೆ ಹಿಂಗೆ ಊಲ ತಿನ್ನರೆ ಬೋರ್ಡ್ ಬಂಡಾರ ನಾ ಪಂದಿತ್ತು ಅವು ಮುಖ ಸೆಟ್ಟಿನ ಮುಟ್ಟೆ ಹೆಂಗೆ ತಿನ್ಕೊಂಡಿತ್ತು ಪಪ್ಪ ಇದು ತೊಗೊಂಡಿಲ್ಲ ಇರ ಟ್ರಿಕ್ ಇತ್ತೆಲ್ಲ ಮೇರ್ಲ ಅಪ್ಲೈ ಮಾಡ್ಕೊಂಡು ನಾ ಅನ್ಕೋದೇಪಲ್ಲ ಏನ್ ಬೋರ್ಡ್ ಒಂಜಿ ಗಂಟೆ 4 ಗಂಟೆ ಬರ್ತೀನಿ ಚಿಕನ್ ಕ್ರಿಸ್ಪಿಲ್ಲ ಬತ್ತಂಡು ಮಸ್ತ್ ಹೆಂಗೆ ಆ್ಯಕ್ಚುಲಿ ಅದು ಪರಿಮಳ ಪೂರ ಬೇಗ ಬೇಗ ತೋಜೊಂದುಂಡು ಪೂರವಾಗ ಒಂದಿಸ ಕಲರ್ಲ ಚೇಂಜ್ ಉಂಡು ಟೇಸ್ಟ್ ಮಸ್ತ್ ಡಿಫ್ರೆಂಟ್ ಉಂಡು ಉಪ್ಪು ಚೇಂಜ್ ಆಗಿದೆ ಹಾಂ ಇದನ್ನ ಕ್ರಿಸ್ಪಿ ತಿನ್ನಕ ಕಮ್ಮಿ ನೀರು ಬರೋದು ಸ್ಪೈಸಿ ಇತ್ತು ಒಂದು ಲಾಯ್ಕ್ ಇತ್ತು ಇನ್ನೊಂದು ಟೇಸ್ಟ್ ಚೇಂಜ್ ಬಟ್ ತಿನ್ನೋದು ಲಾಯ್ಕ್ ಮಂಚ ಜೇಕಲ್ ಅವು ಎಕ್ಸ್ಪೆಕ್ಟ್ ಮಾಡ್ಕೊಳಿರ್ತದೆ ದುಮ್ಮದ ಕ್ರಿಸ್ಪಿ ಅಂಚ ಟೇಸ್ಟ್ ಇಜ್ಜಿ ಓಕೆ ನಾರ್ಮಲ್ ಅಂತ ಹಾಂ ಯಾನ್ ಕ್ಯಾಮರಾ ಎದಾದ ತಿರ್ತದಿಪ್ಪತ್ತೆ ಎದಾದ ಪೊಸ ಐಟಮ್ ಪತ್ತ ಅವರೊಂದು ಇತ್ತೊಂದು ಲೆಬನೀಸ್ ಬತ್ತ ಕೋರಿದ ಕಾರ್ ರೆಡ್ ಉಂಡತ್ತೆ ಕೋರಿದ ಕಾರ್ ಅದ್ರ ಮೇಲೆ ಒಂಚೂರು ಮೇಯೋನೀಸ್ ಪಾಡ್ದದ ಸೊ ಒಂದು ಕ್ರೀಮ್ ಟೈಪು ಮನೆ ಪ್ಲಾ ದರ ಬಣ್ಣಿಗೆ
ನೆರಿ ಗೊತ್ತು ನೇನು ಕಾರು ನೆರ್ನಿ ಯಮಣ್ಣ ಇರ್ದಾನಿ ಮನೆ ಕೊಂಚರಂದು ಚಿನ್ನಕ ಮನಿ ಪೂಜಿಗೆ ಜೋರುಡು ಇಲ್ಲಿ ಎನ್ನಾರ ಬಾರಿ ಪಾಪದಾರ ಮೇರ್ ಚೂರು ಪಾಪ ಇಜ್ಜರು ತಿನ್ನಕ್ಕೆ ಮನೆ ಬರುತ್ತೆ ಬಾಯಿ ಕೋರಿ ಬಾಟ್ನಾಗ ಮನೆ ಬರೋದಿಲ್ಲ ಹೋಗಿತ್ತೆ ನಮ್ಮೋನೆದೆ ಕ್ಯಾಮ್ರಾ ಪತ್ತಿ ನೀರು ಇಂಕ ಮಸ್ತ್ ಜನ ಕಂತಾರೆ ಕಾಮೆಂಟ್ ಕಣದ ಬಾರಿ ಹೆಲ್ಪ್ಫುಲ್ ಅಂಚಂಚು ದಾಲೇಜಿ ಈ ಮೋನದ ಪಿರೋಡಿನತೆ ಮಲ್ಲ ದೆಂಗಿದ ಸತ್ಯ ನಿರ್ನಿ ಗೊತ್ತು ನಿಂಗೆ ಜೋರುಡು ಹೊರಾಣಿ ഞാൻ ലായക്കെടുക്കുകയല്ലേ ലായക്കുണ്ടു ലെബനീസ് ഇതേ പഞ്ഞാണ് എന്നെ വീക്ഷകരെ പഞ്ഞാണ് ഇവരുടെ പാച്ചരിച്ചു ഞാൻ ಒಂಚೂರು ಸ್ವೀಟ್ ಉಣ್ಣದು ಜಪ್ಪು ಬಂತೇದು ತಿಂದು ತುಳ್ಳೆಗೆ ಇವ್ರು ಸರ್ವ್ ಮಾಡ್ಕೊಳ್ಳಿ ನನ್ನಲ್ಲೊಂದೇ ಕಜಾದಲ್ಗ ತಂದು ಬಾಕಿ ಉಂಟು ತೀಪೆ ಜೊತೆ ಪಾಸಾಂಡೆ ಹಾಂ जो टीपे ನಮ್ಮ ಏನು ಕರ್ಬಾರ टीपे ಇದೆ ಅಂದೆ ಇನಿ ಅಂಚು ನೀರಿಗೆ ಮಂಗಿ ಅಂತದಲ್ಲ ತೋತೀನಿ ಡಿನ್ನರ್ ಪೋಯಿ ಬಂದು ಮುಂದೆ ಕೆಲಸ ಅಂತಾರೆ ಹೆಂಗೆ ತುಂಬ ಗೊತ್ತೈತೆ ಬಿಕಾಸ್ ಇವ್ರಿಗೆ ಗೆಟ್ಟೆ ಗೊತ್ತುಂಡು ಇವ್ರು ಡೈರೆಕ್ಟ್ ಇಲ್ಲ ಬರೋದು ಇಡೆ ಬತ್ತಡೆ ಹೆಂಗಾರು ಅವ್ರಿಗೆ ಏನೋ ಲೆತ್ತೊಂಬತ್ತಿ ಪೋಯಿ ಡಿನ್ನರ್ ಮಾಡಿ ಒಂದು ಪೂರ ಪ್ರೀ ಪ್ಲಾನ್ ಇತ್ತ ಗೊತ್ತೊಂದು ಹಿಂಗೆ ಮೆಲ್ಲ ಮೆಲ್ಲ ಅಂಚೆ ನಾಲೆಂಜಿ ಅಂಚೈತೆ ನಾನು ಇಲ್ಲ ಡಬ್ಲಿ ಕೂಲದ ಇನ್ನ ಬ್ರಾಂಚ್ ಇಡು ಬೇತ ಬ್ರಾಂಚ್ ಅವತ್ತು ಕುಂದು ಹೋಗಿ ಮಂಡೆ ವೆಚ್ಚದ ಇರ್ತದೆ ಅವ್ಳು ಹೆಂಗಾರು ನೋಡ್ಕೊಂಡು ಡೈಲೇಟ್ ಬರ್ಪರು ಇಲ್ಲ ಬರ್ಪು ಜರಂದು ಇತ್ತ ನೆಟ್ ಏಕ್ ತೀರ್ಸೆ ದೋ ನಿಶಾಂದಲ್ಲಿ ಕಾಣು ಒಂಜೆ ನಿಶಾನತ್ ಹಾಕಿನತ್ತ ಅಡ್ಲ ಕೆಲಸ ಅವನುಂತ ಬಟ್ ಹೆಂಗ್ ಒಂಜೆ ಕೆಲಸ ಆರತ್ತಿ ನೀರು ಕೆಲಸ ಪುರ ರಾತ್ರಿ ಪುರ ಹೋಯ ಬಟ್ ಇಲ್ಲ ಹೋಯ ಅರ್ಜೆಂಟ್ ಇತ್ರ ಮಲ್ಪಲೆ ಬೊಕ್ಕ ಏನತ್ತೆ ತೇ ಬೊಕ್ಕ ಪಂಡ್ರೆ ನಾ ಬೊಡಿದಿ ಪುರ ಕೆಲಸ ನಲ್ಪರೆ ನಿಮಿಷದೊಂದು ಇತ್ತ ಬಡದಿನ ಫಸ್ಟ್ ಪ್ರಯಾರಿಟಿ ತಿನ್ ಬಿಡದಿ ಅನ್ನ ಆಫೀಸ್ ಅವರ್ ಮುಗಿದ್ದೀನಿ ನಾ ಫಸ್ಟ್ ಪ್ರಯಾರಿಟಿ ಅನ್ನ ಬಿಡದಿ ಲೈಕ್ ಫಸ್ಟ್ ಗೆ ಪೂರ ಬಿಡ್ದು ಬಿಡದಿನ ಪೂರ ಫುಲ್ಫಿಲ್ ಅಲ್ದೆ ದೇ ಅಂತಾದ ಅನ್ಪಿನಿ ಎಂಕುಲ್ ಮೂಲಿತ್ತೆ ಬೈದ ಬ್ಯಾಂಕ್ಗೆ ಮೇರ್ನ ಒಂಜಿ ವಾಚ್ಮ್ಯಾನ್ ಜಾಬ್ ಹೆಂಗ್ ತಿಕ್ಕದುಂಡ ಮೇರ್ನ ಬ್ಯಾಂಕ್ ಅದೇ 24 ಗಂಟೆ ಮೇರೆನೆ ತಗೊಂಡ್ಕುಲ್ವೆ ಇಲ್ಲಾಡ್ತೋ ಟೈಮ್ ತಿಕ್ಕುಜು ಮೇರೆಗು ಇಲ್ಲ ಬರ್ತೀನಿ ಲೇಟ್ ಅಂದು ಇಲ್ಲಾಡ್ ಬಡಿದ್ರೆ ಜಾಸ್ತಿ ಬ್ಯಾಂಕ್ ಇಪ್ಪೇರ್ ನಿನ್ನೆ ಊಲೆ ಕೆಲಸ ಅಂದಿಪ್ಪೆ ಅದೇ ಅಂದೆ ಬಂದಿತ್ತಿನ ಬ್ಯಾಂಕ್ ಕುಲ್ಲಾಡಿತ್ತೆ ಚೂರು ಕೆಲಸ ಮಲ್ಪರಂಡಿಗೆ ಇರು ಏತ್ ಬರುತ್ತಾಗುನಿ ಕೆಲಸಗೂ ಫೈನಲಿ ಬರ್ತಾ ಈಗ ಬ್ಯಾಂಕ್ ಹಿಡ್ತಿದೆ ಆ್ಯಕ್ಚುಲಿ ಉಲೇಟ್ ಪೂರ ರೆಕಾರ್ಡ್ ಮಲ್ಪರೆ ಎಲ್ಲ ಇತ್ತಜಿ ಮೇರ ಕೆಲಸ ಪೂರ ಆಂಡು ಟೈಮ್ ತಾಂಡಿಯೇ 10 ಗಂಟೆ ಆಂಡು 10 ಗಂಟೆ ನಂಬೋರ ನಿಗಳು ಮಲ್ಲೇಜಿ ಗಮ್ಮತ್ ಆಂಡು ಹಿಂಗಲ್ಲ ಆತು ಒಂದಾಯ್ಜಿ ಏನೇನು ಫ್ರೆಂಡ್ಸ್ನಾಗಲ ಲೈವ್ ಪೂರ ತಗೊಂಡಿತ್ತೆ ಅನ್ಸ ಅದೇನು ಕೊಂಚೂರು ಖುಷಿ ಆಂಡು ಕೆಲಸ ಅಲ್ಪ ಗೊತ್ತು ಕೊಡೋದ ಇರ್ ಮೂಲ್ ಥೋಡಿ ಕೆಲಸ ಅನ್ಪುನು ಇರೊಂದು ಬ್ರಾಂಚ್ ಬೈದಿಂದೆ ಇನ್ನಿರೋ ಕೆಲಸ ಅನ್ಕೊಂಡು ಥೋಡಿ ನಟೆ ಬ್ರಾಂಚ್ ಹೋಯ್ತು ಒಂದು ಬ್ರಾಂಚ್ ಅನ್ನತ್ತು నీకు సీక్రెట్ మిషన్ నడుతుందా ಸೀಕ್ರೆಟ್ ಮಿಷನ್ ದಾಲ ಪಡಪ್ಪ ಹೆಂಗ್ ಬೊಡ್ಚಿದಾಲ ಇತ್ತ ಮೇರ ಕೆಲಸ ಯಾನ್ ಮೇರೆಗ್ ಅಸಿಸ್ಟ್ ಮಲ್ತೆ ಇತ್ತೆ ಹೆಂಗ್ ಏನಾದ್ರು ಖುಷಿ ಮಲ್ಪರ್ ಇರ್ಕೊಳ್ಳೋಡು ದಾದ ಕೊಡ್ಪಾರು ಅದನ್ನೆಲ್ಲ ಡೆಸರ್ಟ್ ಬುಕ್ ಅವಳೇನ್ ಎತ್ತೀನಿ ಇರ್ ಬಾಯಿಂಗ್ ಹೊಡ್ಚಾನ್ ಕ್ಯಾಮರಾ ಚಾಲ್ ಮಲ್ಪುನ ಅಲ್ಪನಾಗ ಕಾಯಿ ಕುಕ್ಕವು ಕಾಯಿ ಕುಕ್ಕದು ಪರ್ದದು ಕನ್ನಡ ಪಾಡ್ದು ವರ್ಕ್ ಪರ್ದ ಉಳ್ಳೇಡು ಕಾಯಿ ಉಪ್ಪು ಕೊರಡ್ಲ ಇತ್ತ ಪುಲಿ ಉಪ್ಪು 5 ಗಂಟೆలకు ವಾಕು ಶೀಟ್ 5 ಗಂಟೆలకు ದಿನ ಮಲ್ಲ ಅಪ್ಪ ಗೊತ್ತಾನದ ದಿನ ಹೆಂಗ್ ಮಲ್ಲಾನ್ ಪರಿಚಿ ಹೆಂಗ್ ದಿನ ಮಲ್ಲಾನ್ ಪಡ್ಚೆನ ಗೇರ್ ಚೇಂಜ್ ಮಾಡಬೇಕು ಯಾನ್ ಗೇರ್ ಪಡ್ಚೆನ ಸೆಕೆಂಡ್ ಬಾರ್ ನೆಟ ಪುರ ಲೇಂದೆ ಸೆಕೆಂಡ್ ಬೇಕಾ ಸೆಕೆಂಡ್ ಬಾರ್ ಗಾಡ್ ನಾಡು ಅಂತಿ ಓಕೆ ಇಂಕೋ ಪುರಪ್ಪ ನೋಡ್ಸಿತ್ತೆ ಇಂಚ ಪುರ ಕಾಂಪ್ಲಿಕೇಟೆಡ್ ಪುರ ಗೊತ್ತಾನದ ಕಲ್ಪು ಮಾಡ್ತಾರೆ ಈ ಇಂಚ ಕಾಂಪ್ಲಿಕೇಟೆಡ್ ಪಾಡ್ಯದಾ ಹಾ ಫಿಫ್ತ್ ಪಾಡ್ಯ ಒಕ್ಕದಾಯಿ ಪನ್ಪಿನಿ ಇಂಕ ಸರಿಯಾಗಿ ಪುಚಿಡ ನೆಟ್ ಬರತಿನ ಉಂಟದ ಅದು ಪ್ರಾಕ್ಟೀಸ್ ಅಂಡ ಮಾತ್ರ ಪಿನ್ మన ಡಿಸ್ಕಷನ್ ಫೈನಲ್ ಅಂಡೆ ಫೈನಲ್ ಅಂಡ್ ಎಲ್ಲ ಬರ್ತದೆ ಯಾವ ಹೋಗಿ ಬೆಂಗಟ ಗೊತ್ತುಂಟು ಆಕ್ಚುಲಿ ಎಂಕುಲ್ ಪ್ಲಾನಿಂಗ್ ಮಲ್ತ ಮುಲ್ ಬಿಲ್ಡಿಂಗ್ ದಾಗ ಗೊತ್ತಿರ್ತು ಅಂತದ್ದು ಇಲ್ಲಾಗ್ಲ ಮುಟ್ಟದ ಜೊತೆ 11 ಗಂಟೆ ಅಂಡ್ ಒಡೆಗ ತಿರ್ಗರೆ ಪೋಡಂಗೆ ಈ ಸ್ಯಾಟರ್ಡೆ ಸೊ ಐತನಿ ಪ್ಲಾನಿಂಗ್ ಪೂರ ಡಿಸ್ಕಷನ್ ನಡ್ತೊಂದಿತ್ತು ಅಲ್ಲ ಐತ ಮೇರ್ ಮುಲ್ ಕುಲ್ದೇರ್ ಗೊಬ್ಬರ ಬೈದಿನ ರೈತ ಎಂಕುಲ್ ಇಲ್ಲದ ಬಿಲ್ಡಿಂಗ್ ತಿರ್ತುಲ್ಲ ತೇ ಮೇರ್ ತಿಕ್ಕಿಯರ್ ಎಂಕುಲಿ ಹಾಯ್ ಬನ್ಲೆ ಎಂಕುಲ್ ಇತ್ತು ಪೋಂದಲ್ಲ ಬಾದಾಮ್ ಶೇಕ್ ಬರ್ರೆ ಬಾಯ್ಡ್ ಪಸೆ ನೀರ್ ಆಜಿದ ನೀರ್ ಪಸೆ ಇಜ್ಜಿ ದೊಂಡೇಡು ಚಾಪುಂಡೆ ಬಲ್ಲ ಇರೇ ಪೂರ ಬಾದಾಮ್ ಶೇಕ್
ಆಯ್ಬೋಳಂದ ಬರ್ಪಿನ ಅಯ್ಯ ಮಲ್ಲ ಕಲ್ವಿ ಬುಲ್ಲ ಗಾಡಿ ಯಾಂಗಿರ ಪೋಪೆ ಮಿಸ್ಟರ್ ಆದಿತ್ಯ ಶೆಟ್ಟಿ ಗಾಡಿ ಬಿಡೋದಿಲ್ಲೇರು ಸೀಟ್ ಬೆಲ್ಟ್ ಬಡ ಪಾಡ್ಲೆ ಗಟ್ಟಿಡು ಹೆಡ್ಲೈಟ್ ಚಾಲು ಉಂಟದ ಹೌದೇ ಬಂದು ಮಾಡ್ತೀನಿ ಅವಾಗ ತೋರಿಸಿದೆ ಅಕ್ಕ ಓ ಅಂದ ಅಂಚನ ಮಲ್ಲೇಶ ಎನ್ನ ಹಸ್ಬೆಂಡ್ ಬೊಕ್ಕ ಬಾದಾಮ್ ಶೇಕ್ ಪತ್ತೊಂಬತ್ತೇರು ಇನ್ಕೊಲ್ಲು ಮಸ್ತ್ ಎಂಜಾಯ್ ಮಲ್ತ ಇನ್ನಿತ ದಿನ ನಿಗುಲ್ಲ ಮಸ್ತ್ ಎಂಜಾಯ್ ಮಲ್ತಾರಂದು ಎನ್ನುವೆ ತೋ ಎಂಚಾಂಡಿ ನೀತ ವ್ಲಾಗ್ ಇಷ್ಟ ನಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಇಂಚೆನ್ ಎಡ್ಡೆಡ್ಡೆಂದಿನ ವ್ಲಾಗ್ಸ್ ಬೊಕ್ಕ ಕುಕಿಂಗ್ ರೆಸಿಪೀಸ್ ಯಾನ್ ಕನೊಂದಿಪ್ಪೆ ಎಂಕ್ ಸಪೋರ್ಟ್ ಮಲ್ತೊಂದಿಪ್ಪಲೆ ನಿಗುಲ್ ಆಶೀರ್ವಾದ ಎಂಕಿತ್ತೆ ಅಗತ್ಯ ಉಂಡು ಮಸ್ತ್ ಸೊ ಆ ವಂಚನ ಮಾತೆಲ್ಲ ತಿಕ್ಕಗ ಬೇಗನೆ ಯಾನ್ ಬಾದಾಮ್ ಶೇಕ್ ಬತ್ತೊಂದೆ ತೊಟ್ಟೆಡು ಬೇ ಆದಿ ಡ್ರೈವಿಂಗ್ಲ ಕಲ್ತೊಂದುಲ್ಲೆ ಅಂಚನೆ ತೊ ಎಂಗುಳಿತಿ ಇಲ್ಲ ಪೋಂದುಲ್ಲ ಸೊ ತಿಕ್ಕಗತೆ ಬೇಗನೆ ಅತ್ತೆ ಮಾತೆಲ್ಲ ವೀಕ್ಷಕರೇ ಓಕೆ ಅಂಚಂಡ ಮಾತೆಲ್ಲ ಬಾಯ್ ಟೇಕ್ ಕೇರ್ ಸಿ ಯು ಸೂನ್